ನಮಸ್ಕಾರ ಮಾತರಿಗಳು, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ತಿರ್ತು ಒಂದು ಪಾತ್ರದಲ್ಲಿ ದಯಪಂಡ ಯಾನು ಸೌತೆಕಾಯಿ ಮೂರೊಂದುಲ್ಲೆ, ಸೌತೆಕಾಯಿ ಪಂಡ ಕ್ಯೂಕಂಬರ್ ಅವೇ ಮೂರೊಂದುಲ್ಲೆ ಪಿರಾಟ್ ಕುಕ್ಕರ್ದ ಸೌಂಡ್ ಕೇನು ಮೂರೊಂಡುತ್ತುಲೆ. ಯಾ ಹಿಯರ್ ಇಟ್ ಇಸ್ ಕುಕ್ಕರ್ದ ಸೌಂಡ್ ಕೇನು ಅನ್ನೋದು ಪುಸ್ ಅಂತ ಆಫ್ ಮಾಡ್ತದೆ. ಅವೇನು ವಿಸಿಲ್ ಪೂರ ಆದಾತಿನದು ಅದು ಸ್ಪೆಷಲ್ ಪಂಡ ಪುಲಾವ್ ಮಂತದೇನಿ ಫಸ್ಟ್ ಟೈಮ್ ನಾನು ಒಂದು ಯೂಟ್ಯೂಬ್ ಚಾನಲ್ ತುದೆ ಮಲ್ತೀನಿ. ನನ್ನ ಹಸ್ಬೆಂಡ್ ಪಂಡೇರು ಅರೆ ಪುಲಾವ್ ಪೂರ ಪಂಡ ಮಸ್ತ್ ಇಷ್ಟ ಪಂಡೇರಿ ಇನ್ನು ಮಲ್ಪು ಒಂದು ಅದು ಹಿಂಗೆ ಮಲ್ಪರೆ ಗೊತ್ತುಜಿ ಯಾನ್ ಮಲ್ತೆ ಬಟ್ ಇರ್ತಿ ನೋಡು ಬಂತೆ. ಸೊ ಅವು ಎಂಚ ಆಗ್ತದೆ ನನಗೆ ಗೊತ್ತುಜಿ ಮಲ್ತು ಬಿಡ್ತೆ ಪುಲಾವ್ನು ಪಂಡ ಟೆನ್ಷನ್ ಹಾಕೊಂಡು ಉಪ್ಪು ಜಾಸ್ತಿ ಆಯ್ತನ ಕಡಿಮೆ ಆಯ್ತನ ಅಡಿ ಮಿನಿ ಪತ್ತದನ ಕುಕ್ಕರ್ ಅಂತ ಗೊತ್ತು ದಾಲ ಸುದ್ದಿ ಇರ್ತಿದ್ವಿ ವಿಸಿಲ್ದ ಸೌಂಡೇ ಇರ್ತಿದ್ವಿ ಕುಕ್ಕರ್ ಮಿನಿ ಹಾಳಾತನ ಓ ಮಾರಾಯ ಒಂದು ಮಲ್ಲ ಕುಕ್ಕರ್ ಜಾಸ್ತಿ ಯೂಸ್ ಮಲ್ಪುಜ ಎಲ್ಲಿಯ ಕುಕ್ಕರ್ ಮಲ್ಪುನು ಒಂದು ನೆನಪೇ ಇದ್ದು ಸರಿ ಒಂದು ಅಂಡಲ ಪಿರೋ ವಿಸಿಲ್ ಅವನಿನ ಲೇಟ್ ಆಯ್ನಿ ಬೊಕ್ಕ ನೆನೆ ಕುಕ್ಕರ್ ಪೋತುಲ್ಲ ಗಾಡಿ ಪೋತು ಕುಕ್ಕರ್ ನನ್ನ ಕ್ಯಾನ್ ಮಲ್ಪಿನ ಪೂರ ವೇಸ್ಟ್ ಹಾಪುನದ ಅದನ್ನ ಅಂದು ಪೋಡಿರುತ್ತೆ ಬೊಕ್ಕ ಫೈನಲಿ ಪ್ಲಸ್ ಅಂದು ವಿಸಿಲ್ ಆಂಡು ಒಂಜಿಗಟ್ಟು ವಿಸಿಲ್ ಆಯ್ಬೊಕ್ಕ ಆಫ್ ಮಲ್ತದಿದ್ದೆ. ಸೊ ಇದು ಸಲಾಡ್ ಪ್ರಿಪ್ರೇಷನ್ ಅವನೊಂದು ಸೌತೆಕಾಯಿ ನೋಡಿ 3 ಇಟ್ಟಿದ್ದೀನಿ. ಈಗ ಇದಕ್ಕೆ ಈರುಳ್ಳಿ, ಟೊಮೆಟೊ, ಹಸಿಮೆಣಸಿನ್ಕಾಯಿ ಎಲ್ಲ ಹಾಕಿದರೆ ಆಯಿತು. ಬೊಕ್ಕ ಲಾಸ್ಟ್ ಕರ್ಡ್ಸ್ ಓಪನ್ ಮಾಡ್ತೀನಿ ಪೂರದಿದ್ದೆ ಪಾರನ್ನ ಅದು ಸಲಾಡ್ ಬರ್ತಾರೆ ಗೊತ್ತಿನ ಬಟ್ ಸ್ಟಿಲ್ ಅಂಟಲ್ಲಿ ನಾನೊಂಚು ಟೊಮೆಟೊ ಬಂದಿದ್ದೆ ಬಿರಿಯಾನಿ ಮಲ್ಪು ವೆಜ್ ಮತ್ತು ಪಾತ್ರೆ ಒಂದು ಆಫ್ ಆಯ್ಬೊಕ್ಕಲ್ಲ ತೂಲೆಗೇನೇತ ಸೌಂಡು ವಿಚಿತ್ರ ನಾನೆಲ್ಲ ಅವನುಂಡು ಸ್ಲೂತಿದ್ದೇನಾ ಇಜ್ಜಿ ಆಫ್ ಉಂಡು ದಾದೆ ಗೊತ್ತುಂಡೆ ಬಿರಿಯಾನಿ ಮನ್ಪುನಾಗಲ್ಲ ಇಂಚೆನೆ ನಿಕಲ್ಕೊಂಡು ಪಾತೆರ ಒಂದು ಮಲ್ತೀನಿ ಬಿರಿಯಾನಿ ಪುಲಾವ್ ಪೂರ ಮನ್ಪಿನಾಗ ಒಂಚೂರು ನಿಕಲ್ದೆ ಪಾತೆರ ಹಿಂಗೆ ಬೋರ್ ಹಾಪಿಚ್ಚಿ ಆಯ್ತದೆ ಇದೆಲ್ಲ ಬೋರ್ ಹಾಪುಂಟು ಟೊಮೆಟೊ ಮೂರೊಂದುಲ್ಲೆ ಬೊಕ್ಕ ಈರುಳ್ಳಿ 3 ಬೊಕ್ಕ 2 ಕಾಯಿ ಮಿರ್ಚಿ 3 ಬೊಕ್ಕ ಆಂಡು ಬೊಕ್ಕ ಪಿದಾಯಿ ಪೋಪೆ ಪಿದಾಯಿದ ದಾಲ ಬೇಳೆ ಹಾಕಿಜಿ ಎಂಚ ಮಲ್ಪೊಡ್ಪಂಡ ಎಕ್ಸ್ಪ್ರೆಸ್ದ ಲೆಕ್ಕ ಮಲ್ಪೊಡುತ್ತೆ. ಮಧ್ಯಾಹ್ನದಲ್ಲೇ ಮುಗ್ಗಿನ ಒಂಚು ಬೇಗ ಒಣಕ್ಲೋಗ್ದಲ್ಲೇ ಖುಷಿ ಆಪು ಮೊಕ್ಕಲ ಉಂಟು ಮಲ್ಪುನಾತ್ ಅಂಡೆಲ್ಲ ಕಾಣಿದೊಂಜಿ ಅಧ್ಯಾಯ ಬೇಗ ಮುಗ್ಗಿನ ಖುಷಿ ಆಪು. ಇನ್ನು ಈ ವಿಡಿಯೋ ಮಲ್ಪರೆ ಹಿಂಗೆ ಮೂಡು ಇತ್ತುಜಿ ದಾಲ ಇಷ್ಟನೇ ಇತ್ತುಜಿ ಆತು ಪಂಡ ನಿಗುಲು ಅಂತ ಕಡಿಮೆ ಜನ ತುಯ್ಕೊಳ್ಳೆ ಫುಲ್ ಅಪ್ಸೆಟ್ ಆಪುದಾವೆ ನಿಗುಲು ತೂವೊಂದಿತ್ತಡ ಖುಷಿ ಆಪು ನಾನು ಏಪಲ ಪಂಪೆ ನಿಕಲೆ ಈಗ ಪಿರ ಅವೇ ಉದಯರಾಗ ಪನ ರೀಚೆ ಇಂಕ್ ಅಂಚ ಮಲ್ಪುನಾತ್ ಆತ ವಿಡಿಯೋ ಮಲ್ಪರೆ ಇಂಟ್ರೆಸ್ಟ್ ಇತ್ತಿಜಿ ಆಯ್ತು ಒಟ್ಟಿಗೆ ನನಲ ಒಂಜಿ ಉಂಡು ಯಾನು ಮಡಿಕೇರಿಗೂ ಮೈಸೂರಿಗೆ ಪೋತೀನಿ ಅಂಚಿನ ವೀಡಿಯೋಸ್ ಪಾಡರೆ ಪೆಂಡಿಂಗ್ ಉಂಡು ಅವೆಲ್ಲ ನಾನು ಎಡಿಟಿಂಗ್ ಮಲ್ತಿದ್ದಿಜಿ ಅದು ಇಂಟ್ರೆಸ್ಟ್ ಇತ್ತಿಜಿ ಬಟ್ ಅಂದಲ್ಲ ಇನ್ನಿತುಲೆ ಈಗ ಸ್ಟಾರ್ಟ್ ಮಲ್ತೆ. ಸೊ ಅವು ಪೆಂಡಿಂಗ್ ಉಂಡು నేను ತೂದು ಬಿಡ್ಲೆ ಬೊಕ್ಕ ಸ್ಲೋಲಿ ಅನ್ ಪಾಡನ್ ಪೋಪೆ ನಿಕಲಿಗ ಬೋರ್ ಹಾಪನ್ ಬೊಚ್ಚಿ ಏನಾದ್ರು ದಾಸ್ರ ಓಕೆನಾ. ಸೊ ಪಲಾವ್ ಇಟ್ಟು ಎಂಚ ಆತು ನನಗೆ ಗೊತ್ತುಜಿ ನನ್ನ ಕುಕ್ಕರ್ ಒಂಜಿ ಓಪನ್ ಮಂತ್ ತೂನಾಗ ಒಂಜಿ ಚಮಚ ತಿಂದು ಬುಡ್ಡ ಆಡಿಗೆ ಸಮಾಧಾನ ಹಾಪುನೆಂಕ್ ಓಕೆ ಶೋಕಾತನ ಎಜ್ಜಾನ್ ತಿನ್ನಾಗ ಗೊತ್ತಾಪುನತೆ ನಮಕ್ ಅಂಚ ಹೊರ ಮುಂಚಿ ದೆಕ್ಕುಲ್ಲ ಬೆರಟ್ಟು ಮುಂಚಿ ಸರಿ ಆದಿತ್ತುಂಡ ಯಾನ್ ಬಂಗ ಬತ್ತು ಮಲ್ತದೆ ಒಂಚೂರು ನನ್ನ ಪಲಾವ್ದ ಮಿಕ್ಕ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪುದ ದಿಕ್ಕರೆ ಒಂದು ದೀಟೆ ಪೂರ ದೆಕ್ಕದಿ ಓಡ್ನಾನ ದೆಕ್ಕದು ಆ ಕುಕ್ಕರ್ದ ಶಬ್ದ ಕಡಿಮೆ ಆಗತ್ತೆ ಆಯ್ಕೆ ಮರತು ಹೋತೀನಿ ಕುಕ್ಕರ್ಗೆ ಅವು ಎನ್ನದ್ರು ನನ್ನೆಲ್ಲ ಗ್ಯಾಸ್ ಆನ್ ಉಂಡ ಹೋಯ್ತಾತೆಗೆ ಲೈಟ್ ಆಫ್ ಮಂತಿ ಬೊಕ್ಕಲ್ಲ ಕುಕ್ಕರ್ ಅವನು ಆತ ಕುಕ್ಕರ್ ಆಫ್ ಮಂತಿ ಬೊಕ್ಕ ಇಂಚ ಸೌಂಡ್ ಬರ್ಪುಜಿ ಬಟ್ ಉಂಗುದಾಯಿ ಬರೋನು ನಿಕಲ್ಲ ಬರ್ಪುನ ಇಂಚನೆ ಸೌಂಡ್ ಪಲ್ಲೆ ಇಂಕ್ ನಾದ ನಾವು ವಿಚಿತ್ರ ಮುಂಚಿನ ಪಾಡೆ ಉಪ್ಪು ಬೊಕ್ಕ ಪಾಡು ಉಪ್ಪುಲ ಮೊಸರೆಲ್ಲ ಬೊಕ್ಕ ಪಾಡೆ ಜಸ್ಟ್ ಮೂರ್ದು ಒಂಚೆ ಬೌಲಿಗೆ ಪಾಡ್ದಿದ್ದೆ ಬೊಕ್ಕ ಪೂರ ಮಿಕ್ಸಿಂಗ್ ಮಾಡಿದ್ರೆ ಇಟ್ಟೆ ನಾನು ಪೂರ ದೆಕ್ಕುವೆ ಓಕೆನಾ. ಸೊ ಬೈ ದ ಟೈಮ್ ಇನ್ನು ಪೂರ ಕೆಲಸ ಆನಾಗ ತನಿಷ್ನ ಮುರಾಣಿದ ಒಂಚೆ 4 ದಿನದ ಅದನ್ನು ಆಂಡು ಒಂಚೆ ಈಗ ಕ್ಲಿಪ್ಪಿಂಗ್ ಅಂತ ತೋರ್ತಾರೆ. ಓಕೆ ಬಾಯ್. ಎಂತ ಆಗ್ತಾ ಉಂಟಿಲ್ಲಿ ಮ್ಯಾಗಿ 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 ಒಬ್ಬ
ಪಿದಾಯಿಡ್ ಪೂರ ಸೇರಿದು ಪಾತಿರೊಂದುಲ್ಲೇರು ಗಲಾಟೆದಲಕ ಸೌಂಡ್ ಕೇನು ಮಾತಿರ್ಲ ಸೀರಿಯಸ್ ಆದ ಪಾತಿರೊಂದುಲ್ಲೇರು ಮಾತ್ರ ನಮ್ಮ ಮೋಮೋಸ್ ತಿನ್ನೋರೆ ವೇಟ್ ಮ್ಯಾಗಿ ಆಯ್ಬೇಕು ಒಟ್ಟಿಗೆ ತಿನ್ಕಡ್ಡ ಎಂಚಿನ ಎಂಕಿತೇರ್ ಮ್ಯಾಗಿ ಮಂತೊಂದುಲ್ಲೇರು ದಟ್ ಶುಡ್ ಬಿ ವೆರಿ ವೆರಿ ಟೇಸ್ಟಿ ನಾಟಕದ someone came again ಎನ್ನ ವಿಡಿಯೋ ಮಾತಿರ್ಲ ಹೌದಾ ಎಂಚ ಪಾತಿರ್ನು ಮಂಗ ಓಕೆ ಇರು ಮ್ಯಾಗಿ ಮಲ್ತದಿತ್ತರತ್ತೆ ಅವು ಏಪ ಮುರಾಣಿ ಅತ್ತು ರೀಸೆಂಟ್ ಅದು ಲಾಸ್ಟ್ ವೀಕ್ ಅದೇ ಯಾನ್ಲ ಇಲ್ಲ ವಿಡಿಯೋ ಮಲ್ತೀನಿ ಲಾಸ್ಟ್ ವೀಕ್ ಅದೇ ನೀ ನಮ್ಮ ಮ್ಯಾಗಿ ತಿಂದಿದ್ದು ಆತದ ಮ್ಯಾಗಿ ಪ್ರಿಪೇರ್ ಮಲ್ತಿದ್ದು ಪಿದೈಡ್ ಆ್ಯಕ್ಚುಲಿ ಏತು ಜನ ಇತ್ತೇರು ಡಿಸ್ಕಷನ್ ಅವೊಂದಿತ್ತು ಯಾನು ಅಕಲೆಗೂ ಕಾಫಿ ದಕ್ಕಲೆ ಕಾಫಿ ಆ ಜ್ಯೂಸ್ ಅದ ನಾ ಮಲ್ತು ಕೊಡ್ತೆ ಅವು ಮಲ್ತು ಕೊಡ್ದು ಎಂಕಲ್ನ ಉಲಾಯ್ಡ್ ಬೇತೇನೆ ಕತೆ ಮ್ಯಾಗಿ ಮಲ್ಪುನು ಆತ ಮ್ಯಾಗಿ ಮಲ್ತದು ಮೋಮೋಸ್ಲ ಇತ್ತು ರಡ್ಡುಲ ಪ್ಲೇಟಿಗೆ ಪಾಡ್ದು ನಮ್ಮ ಇರುವೆಲ್ಲ ರೂಮಿಗೆ ಬರ್ತದು ರೂಮುಡ್ ಒಂಜಿ ಟಿ ವಿ ಉಂಡು ಐಟ್ ಪಿರೋರ ಅಬತಾರ ಮೂವಿ ರಡ್ ಸಲ ತೂ ಎಂಕುಲ ಅಬತಾರ ಮೂವಿ ಪಾಡ್ದು ಕಾಮಿಡಿ ಸೀನ್ ತೂ ಒಂದು ಎಂಜಾಯ್ ಮಲ್ತೊಂದು ಎಂಕಲ್ಲ ಮ್ಯಾಗಿಲ ಮೋಮೋಸ್ ಎಂಜಾಯ್ ಮಲ್ತಾ ಲಾಸ್ಟ್ ವೀಕ್ದೇನು ಇತ್ತೆ ಪಾಡೊಂದುಲ್ಲೆ ದಾಯಕ್ ಪಂಡ ವ್ಲಾಗ್ ಮಲ್ಪೋಡು ಸ್ಟಾರ್ಟ್ ಮಲ್ಪೋಡು ಅಂದತ್ತು ಇಂಚೆನೆ ಆಯೆ ಮಲ್ತೊಂದಿತ್ತಿನೇ ನಡೆ ಈಗ ಏನು ಕ್ಯಾಪ್ಚರ್ ಮಲ್ತಿದ್ದೀನಿ ಸೊ ಇತ್ತೆ ಪುಲಾವ್ ಪೂರ ಮಲ್ತಿದ್ದ ಆಯ್ಬೊಕ್ಕ ಕಾಂಡೆದ ಕಿಚನ್ದ ಕ್ಲೀನಿಂಗ್ ಆವೊಂದುಂಡು ಓಕೆ ಅವು ತೊಟ್ಟೆ ದಾದಾಯ್ತು ಗೊತ್ತು ನೇನ ಸಿಂಕ್ದಲ್ಲಿ ಪೂರ ಹೋದು ಒಂದು ವೇಟ್ ದಾದಪ್ಪ ಬಂದಿತ್ತೆ ಓಕೆ ಕೋರಿ ಇದ್ದೀನಿ ನಾನು ಖುಷಿನ ಕೋರಿ ಅಲ್ಪ ಮಿತ್ತು ಫ್ರೀಸರ್ ಹಿಡ್ದು ಇದುಪ್ಪ ದಿನ ಪಿದಾಯ್ದೆತ್ತಿದ್ದು ಒರಾನೆ ಬೇಯ್ಪದಿಯರೆಲ್ಲ ಅಪ್ಪು ಜಾನಿದ ಆನೆ ಚೂಚೂಡೆದೆತ್ತಿದ್ದು ಬೇಯ್ಪದಿಪ್ಪು ಸೊ ಅಲ್ಪ ದೀದಿತ್ತೆ ಒಂತೆ ಆಯ್ತಾ ಕೋಲ್ಡ್ ಐಸ್ ಪೂರ ಪೋಡೊಂದು ಸೊ ಇತ್ತೆ ಬಿಡ್ತುಂಡು ನನ್ನ ಪಿರ ದೆತ್ತಿದಿ ಓಡು ಲೈಫ್ ಫ್ರಿಡ್ಜ್ ಇಫೆ ತೊಟ್ಟೆಡು ಪಾರ್ದು ಒಂದು ಬಾಚನ ಹಾಕಿರು ಖುಷಿಗಿತ್ತೆ ಕೋರಿ ತಿಂದು ತಿಂದು ಬೋರ್ ಆಗ್ತದೆ ತಿನ್ಪುಜಿ ಅವು ಹಠ ಕಟ್ಟಿನ ಲೆಕ್ಕ ಮಂತು ದಿಸ್ ಇಸ್ ಕಷಾಯದ ಪುಡಿ ಹೋಮ್ ಮೇಡ್ ಕಷಾಯ ಪೌಡರ್ ಜಾಗನೇ ಇಚ್ಚಿ ಒಂದು ಫಿಶ್ದ ವೇಸ್ಟ್ ಫಿಶ್ ಎಲ್ಲ ಉಂಡು ಓ ಮೀನು ಬಂಗುಡೆಲ್ಲ ಆಯ್ತು ಗೊತ್ತಾಯಿಲ್ಲ ಆಯ್ತು ಸಮಥಿಂಗ್ ಎಲ್ಸ್ ಓ ಆ ಮೀನು ಹೆಂಗೆ ಕುದರ್ ಗೊತ್ತಿಚ್ಚಿ ಸೊ ಆ ಮೀನು ಕುಚ್ಚಕ್ಕೆ ಬೇಕಿದೆ ನಾನು ಐತೆ ಬಾಜನ ದಿಕ್ಕುನು ಬೊಕ್ಕ ರೈಸ್ ಪೂರ ದಿಯರೆ ಇಜ್ಜಿ ಪುಲಾವ್ ಹೊತ್ತ ಮಂತಿದ್ದೀನಿ ಇಜಿನ ಪಿರೋ ಒಂಜಿ 11 ಗಂಟೆ ಅನ್ನಗ ಅವು ಬೆತ್ತೆ ಓ ರೈಸ್ ಇವಳು ನೀನು ರೈಸ್ದ ಬೇಲೆ ಇಜ್ಜಿನ ಬಾಜನ ದಿಕ್ಕುನು ಬೊಕ್ಕ ಮುಯ್ ಪೂರ ಆಂಡ್ ಕ್ಲೀನ್ ఒక ಸಿಂಕ್ ದಲ್ಪದ ಬೇಲೆ ನಾವು ಮಂತದ ಸೀದಾ ಪೋಪು ನಾನು ಇದೈಸ್ ಪಾಕ ಬೇಲೆ ಮಾಡ್ತಾರೆ ಲೆಟ್ ಮೀ ವಾಶ್ ದಿಸ್ ಫಸ್ಟ್ ಕ್ಲೀನ್ ದ ಸಿಂಕ್ and finish my kitchen work 12 o'clock ಆನಿಪುಲ್ ನಂಬರ 12 o'clock ಆಗ್ತದೆ ಗಂಟೆ ಮಸ್ತ್ ಕೊಡ್ತಾನೆ ಓಕೆ ಆಯ್ತು ಕಿಚನ್ದ ಪೂರ ಕೆಲಸ ಆಡಾವೆ ಯಾನಿತ್ತೆ ಇಂದು ಕುಕ್ಕರ್ ಓಪನ್ ಮಂತೊಂದುಲ್ಲ ಗ್ಯಾಸ್ ಪೂರ ಪೋತುಡು ಲೂಸ್ ಮಂತದೆ ಜಸ್ಟ್ ಇಂಚ ಮಲ್ಪರೆ ಉಂಡಾದೆ ದೇವಾ ಪ್ಲೀಸ್ ಸರಿ ಅದು ಪಡು ಯಮ್ಮಿ ಅದು ಪಡು ಟೇಸ್ಟಿ ಅದು ಪಡು ಬ್ಯೂಟಿಫುಲ್ ಅದು ಪಡು ತೋರೆ ಕಲರ್ಫುಲ್ ಅದು ಪಡು ಕಲರ್ಫುಲ್ ಅದು ಗ್ರೀನ್ ಅದು ಪಡು ಸ್ಮೆಲ್ ಎಡ್ಡೆ ಉಂಡು ಬಟ್ ತರಕಾರಿ ಪೂರ ಮೇಲ್ ಬತ್ತುಕುಲ್ಡು ಮಿತ್ತು ಬತ್ತುಕುಲ್ಡು ಯಾನಿಕ ತೊಚ್ಪಾವೆ ಮಿಕ್ಸ್ ಮಲ್ಪರೆ ಉಂಡು ಕಾಯಿ ರೆಡಿ ದಿತ್ತೆ ಫಸ್ಟ್ ತೊಚ್ಪಾವೆ ಇಂಚ ಉಂಡು ವೀಟ್ ಸ್ಮೆಲ್ ಯಮ್ಮಿ ಉಂಡು ತೊಚ್ಪಾವೆ ಲುಕ್ ಆಟ್ ದಿಸ್ ಇತ್ತೆ ಕಲಪಾರೆ ಉಂಡು ಕಲಪ ಅದು ಪೂರ ಆದ್ ನಿಕಲ್ನ ಎದುರೇ ಒಂಜಿ ಚಮಚ ತಿಂದು ಟೇಸ್ಟ್ ಅಂಡ್ ಪ್ರಾಂಪ್ಟ್ ಅದು ಪನ್ಪೆ ಓಕೆನಾ ಸೊ ಇತ್ತೆ ಕಲಪಾವೆ ವೇಟ್ ಓಕೆ ಕಲಪಾವೆ
ఎక్కుವ ಒಂಜೇ ಟೆನ್ಷನ್ ಅವು ಎಕ್ಸ್ಟ್ರಾ ಜಾಸ್ತಿ ಬೇಯುಂಡು ಬೊಕ್ಕ ಉಪ್ಪು ಕಡಿಮೆ ಹಾಕೊಂಡು ಅವೇ ಟೆನ್ಷನ್ ಅವ ಪುಗೆ ಕ್ಯಾನ್ ಯು ಸಿ ದ ಪುಗೆ ಅಡಿಪತ್ತದ ಚಿದಾಲ ನೀರು ಮಿನಿ ಕಡಿಮೆ ಹಾಕೊಂಡು ಟೆನ್ಷನ್ ಇಂಕ್ ಅಡಿಪತ್ತದ ಚಿ ಓಕೆ ഞാൻ ടേസ്റ്റ് ഉപ്പേ കലപ്പതാണ്ട് ചമച്ച കലപ്പ God. See, I'm eating now. Vecha. ನಾಳೆ ಆಲ್ರೆಡಿ ಪೊತ್ತುದು ನಿನ್ನ ಐಕಾತು ಉರ್ತೊಂದುಲ್ಲೆ ನಾಳೆ ಪೊತ್ತುಕೋದೆ ಅಂದು ಟೇಸ್ಟ್ ಗೊತ್ತಾಗ್ಬಿಡಿ ಗೊತ್ತಾಯ್ತು ಒಂಚೂರು ಗೊತ್ತಾ ಟೇಸ್ಟ್ ನೈಸ್ ಶೋಕಾತನ್ ಉಪ್ಪುಲ ಸರಿ ಉಂಡು ಖಾರ ಎಲ್ಲ ಜಾಸ್ತಿ ಆತಜಿ ಪುಳಿಲ ಕರೆಕ್ಟ್ ಆತನ ಇಟ್ಸ್ ನೈಸ್ ಶೋಕಾತನ್ ನಾನು ಗ್ಯಾಸ್ ಕಡಿಮೆ ಮಲ್ತೆ ಅಲ್ಪ ಕೋರಿದಿತ್ತೆ ನಾಯಿದ ಶೋಕ್ ಆತನ್ ತಿನ್ನೋಲಿ ಪುಲಾವ್ ತಿನ್ನೋಲಿ ಸೊ ಐ ಆಮ್ ಸೋ ಹ್ಯಾಪಿ ಮಲ್ತಿ ನೆಂಕ ಫ್ಲಾಪ್ ಅವರೇ ಬಲಿ ಪಂಡ ಬಾಯಿಗೆ ಪಾಡಿಕೊಳ್ಳಿ ಜೋರ್ ಖಾರ ಹಾಕೊಂಡು ಶೀಟ್ ಚಪ್ಪೆ ಉಂಡು ಮಸಾಲ ಶೋಕ್ ಆತನ್ ಬಟ್ ಉಪ್ಪಿತ್ತಿನ ಶೋಕ್ ಆತು ಅಂಚ ಪೂರ ತಿನ್ನಾಗ ಫೀಲ್ ಅವರೇ ಬಲಿ ಒಂದು ಟೇಸ್ಟ್ ಅನ್ ಗೊತ್ತಾವರು ಸೊ ಇಟ್ಸ್ ನೈಸ್ ಯಾನು ಗಾಡಿ ದಪ್ಪು ನಾನು ಆತು ಬಂಗ ಬತ್ತು ಮಾಡ್ತೀನಿ ಫ್ಲಾಪ್ ಆಣೆ ಮಸ್ತ್ ಬೇಜಾರು ಹಾಕೊಂಡು ಏರೆಗ್ಲ ಬೇಜಾರು ಹಾಕೊಂಡು ಸೊ ದಿಸ್ ಪಲಾವ್ ಇಸ್ ಡನ್ ನಾನು ಅಲ್ಲೇ ಮೀನು ಉಂಡು ಪಂಡೈತೆ ಕೊಡ್ಡಾಯಿ ಮೀನು ಅಂದೆ ಡೌಟು ಆಯ್ತು ಫಿಶ್ ಎಗ್ಲ ಉಂಟು ಅವಿನ ನಾನು ಬೊಕ್ಕ ಫ್ರೈ ಮಲ್ಪರೆ ಉಂಟು ಪುಲಾವ್ ಪುನಗ ಮೀನು ಪೂರ ಬೋರ್ಡು ಒಂದು ಫೀಲ್ ಆಪುಜಿ ಬ್ರಾಂಡಲ್ಲ ನನ್ನ ಹಸ್ಬೆಂಡ್ಗೆ ಬೇಕಾಗ್ತದೆ ಸೊ ಹಾಗಾಗಿ ಅದನ್ನು ಮಧ್ಯಾಹ್ನ ಫ್ರೈ ಮಾಡ್ತೀನಿ ಸೊ ಇತ್ತೆ ಆಮೇಲೆ ಕಿಚನ್ದ ಬೇಲೆ ಆ್ಯಂಡ್ ನಾನು ಒಂಚು ನೆನಪ್ದಿವೋ ನೋಡ್ದಾದ ಪಂಡ ಕೋರಿನ ಗ್ಯಾಸ್ ಇಳ್ದಿದ್ದೆ ಅವೇನು ಒಂಜಿ 10 minutes ಬಿಡ್ದು ಆಫ್ ಮಾಡ್ಪೋಡು ಕೋರಿ ಬೇಯ್ತದ ಉಪ್ಪುಡು ಮರ ಪುಚ್ಚಿ ಮೈಂಡ್ ಸ್ಟೋರ್ ಮಾಡ್ತದ್ದು ಕಿಚನ್ ಹಿಡ್ದು ಪಿದಾಯ್ಪೋಡು ಇಡ ಕೆಲಸ ಮಂತೊಂದು ಮರಪುನಂತವು ದಾದೆ ಗೊತ್ತುಂಡೆ ಕಾನ್ಸಂಟ್ರೇಷನ್ ಎಂಕುಲು ಕೆಲಸದ ಮಿತ್ತು ಕಾನ್ಸಂಟ್ರೇಟ್ ಮಾಡ್ತದ್ದು ಐಟೆ ಉಪ್ಪು ಮಂಡೆ ಅಂಚಿಡು ಬಾಂಬುಂಡಲ್ಲ ಹೊರರು ಗೊತ್ತಾಪುಜಿ ಸೊ ಅಂಚ ಅವೇನೊಂಜಿ ಆಫ್ ಮಾಡ್ಪೋಡು ಯಾನಿದ್ದೆ ಪೂರಾ ಪಿದಾಯದ ಬೇಲೆ ಕಂಟಿನ್ಯೂ ಮಾಡ್ತೆ ಓಕೆ ಒಂಜಿ ರೀಸೆಂಟ್ ಅದು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತು ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಆಯಿತು ಒಂಜಿ ಎಲ್ಲಿಯೋ ಕ್ಲಿಪ್ಪಿಂಗ್ಸ್ ಪಾಡರೆ ಉಂಡು ಬಟ್ ಅವೇ ನಾನು ನಿಂಗೆ ನೆಕ್ಸ್ಟ್ ವ್ಲಾಗ್ ಪಾಡುವೆ ನಿಂಗೆ ಕಾತುನುಪ್ಪಲೆ ಮಲ್ತುದೀತಿ ನಂಚಿನ ವೀಡಿಯೋಸ್ ಉಂಡು ಪಾಡು ನಾಡು ಕರೆಕ್ಟ್ ಅದು ನಿಂಗೆ ಕರೆಕ್ಟಾಗಿ ತೊಗೊಂಡಿತ್ತಾಡ ಪಾಡರ್ ಇಂಟ್ರೆಸ್ಟ್ ಬರ್ಕೊಂಡು ಮಲ್ತದಿನ ವೀಡಿಯೋಸ್ನೆಲ್ಲ ಬೇಗ ಎಡಿಟಿಂಗ್ ಮಾಡ್ತದೆ ನಿಂಗೆ ತೊಗೊಂಡಿತ್ತಾಡ ಹೆಂಗೆ ಇಂಟ್ರೆಸ್ಟ್ ಉಪ್ಪುಣತ್ತೆ ಹಂಗೆ ಪನ್ಪೆ ಇಪ್ಪಲ್ಲ ಅಪ್ಪಗೆ ಹಂಗೆ ಡೈಲಿ ವ್ಲಾಗ್ಸ್ ಮನ್ಪೆ ಒಂಜಿ ಚೂರು ಕಡಿಮೆ ತುಯ್ಕುಡೆ ಓಕೆ ಮೊಕ್ಕಲಿಗೆ ದಾದನ ಒಂದು ಬೋರ್ ಆಗೋಣ ಓಕೆ ಮೊಕ್ಕಲಿಗೆ ತೂವರೆ ಇಂಟ್ರೆಸ್ಟ್ ಇಜ್ಜಿ ಅಂತ ಫೀಲ್ ಆಗೋಣ ಅಪ್ಪಾಗ ಇಂಕ್ ವ್ಲಾಗ್ಸ್ ಮನ್ಪರೆ ಇಂಟ್ರೆಸ್ಟೇ ಉಪ್ಪುಜಿ ಯಾನ್ ಪಾತ್ರೆ ಬಲ್ಲಿ ಅಂದೇನು ಬಟ್ ಸ್ಟಿಲ್ ನಿಂಗೆ ಅವೇ ವಿಷಯ ಬರ್ಪುಂಡು ಮೈಂಡ್ ಬಾಯ್ಡ್ ಆಯ್ತು ಅದಕ್ಕೆ ಬರೋದು ಸೊ ನೀವು ತೂವೊಂದುಪ್ಪಲೆ ಅಪ್ಪಾಗ ಯಾನ್ ಡೈಲಿ ವ್ಲಾಗ್ಸ್ ಪಾಡೋದುಪ್ಪೆ ಓಕೆನಾ ಸೊ ನೆಕ್ಸ್ಟ್ ವ್ಲಾಗ್ ಮೋಸ್ಟ್ಲಿ ನಾನು ಅವೇ ಪಾಡುವೆ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ನ ಮಸ್ತ್ ಮಲ್ಲ ಇಜ್ಜಿ ಚೂರೇದೇ ಇದ್ದೀನಿ ಆಯ್ತೊಟ್ಟು ನಾನು ಪಿರ ವಿಡಿಯೋ ಕಂಟಿನ್ಯೂ ಮಲ್ಪುಡು ಹಾಕೊಂಡು ಸೊ ಲೆಟ್ ಸಿ ದಾದಾ ಪಾಡುವೆ ನೆಕ್ಸ್ಟ್ ಹೆಂಗೆ ಗೊತ್ತು ಇಟ್ ಡಿಪೆಂಡ್ಸ್ ಆನ್ ಮೈ ಮೂಡ್ ನಿಕಲ್ ಮಾತೆಲ್ಲ ಮೂಕೆಲ್ ಕಾತನು ಪ್ಲೇಸ್ ಸದ್ಯಕ್ಕೆ ನಾನು ನಿಕಲಿದ್ದಕ್ಕೆ ಆಯ್ನ ಅದು ಬೇಗ ಬೊಕ್ಕೊಂಚು ಪುಸದ ಆಯ್ನ ವೀಡಿಯೋ ಏನ ಪುಲಾವ್ ಹಿಟ್ ಆತನು ಸಕ್ಸಸ್ ಆತನು ಸೊ ನಿಕುಲ ಯೂಟ್ಯೂಬ್ ಬೋಚಿನಾದ ಚಾನಲ್ಸ್ ಉಂಡು ಯಾನ್ ಮನ್ಸಿದ್ದೀನಿ ಗ್ರೀನ್ ಕಲರ್ ಪುಲಾವ್ ಎಂಕಲೆ ಗ್ರೀನೇ ಇಷ್ಟ ಸೊ ನಿಕುಲ ಇಲ್ಲಡ್ ಮನ್ಪುಲೆ ಪುಲಾವ್ ಎನ್ನಾಡ ರೆಸಿಪಿಗೆ ಏನೋ ಐ ಆಮ್ ನಾಟ್ ಅ ರೈಟ್ ಪರ್ಸನ್ ಟು ಎಕ್ಸ್ಪ್ಲೇನ್ ಒಂದೇನು ಮನ್ಸಿದ್ದು ನಿಕಲೆ ತುಜ್ಪಾವನ ಅದು ಒಂಜಿ ಥರ ಎಕ್ಸ್ಪರ್ಟ್ ಆಗ್ತದೆ ಸೊ ಅಂಚಲ್ಯನ್ ಕುಕ್ಕಿಂಗ್ ಓವೇ ರೆಸಿಪೀಸ್ ಪಾಡುಜಿ ಅಪ್ರೂಪಗೋರ ಓಕೆ ಅಂತ ಫೀಲ್ ಆನಾಗೆ ನಾನು ಪಾಡುನಾತೆ ಬೇಜಾರು ಮನ್ಪುಚ್ಚಿ ಸದ್ಯಕ್ಕೆ ನಿಕುಲ ಇಲ್ಲಡು ಪುಲಾವ್ ಮಂತದ್ದು ತಿನ್ಲೆ ಇಷ್ಟ ಆಡ ಯೂಟ್ಯೂಬ್ ನಾಡ್ದು ಪುಲಾವ್ ಮಂತದ್ದು ತಿನ್ಲಿ ಓಕೆನಾ ಎನ್ನ ವೀಡಿಯೋ ತುದು ಏರೇರೆಗೂ ಪುಲಾವ್ ಮಂತದ್ದು ತಿನ್ಕಾಮ್ ಫೀಲ್ ಆಡ ನಿಂಕು ಪಲ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪ್ಲೀಸ್ ಮೋಕೆಡೆ ನಾನು ನೆಕ್ಸ್ಟ್ ಬರ್ಪುನ ಪೂರಾ ಅಪ್ಕಮಿಂಗ್ ವೀಡಿಯೋಸ್ಲ ತುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದು ಜಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಏರೆಗ್ಲ ಮಿಸ್ ಮಲ್ಪನೆ ಮಾತಿರೆಗ್ಲ ಏನೋ ವೀಡಿಯೋಸ್ನ ಶೇರ್ ಮನ್ಪಲೆ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸೀಸನ್ ಬಾಯ್ ಏನ ಮನಸ್ಸಿಂದ ಬೇಜಾರು ಮನ್ಪುಚ್ಚಿ